ಬಾಲೆ ರೊಡ್ಡು ವರನು ನಡಪಟ್ಟು ಕೊಡ್ತಾರೆ ಅಂದತ್ತ ನಾನು ಒಂಜಿ ವರ ಒರಿದು ಅವು ಒರಿಯರ ಬಲ್ಲಿ ಅವು ಎಡ್ಡೆ ಅವನವನ್ನೇ ಎಡ್ಡನ್ನು ಕೇಳವಾಲೆ ರಾಮಗ ಬೇತೆ ಊಳ ಪ್ರಪಂಚದ ಕೇನ್ಯರ ಒರಿತೀಜಿ ಅಂದ ಇಂದೇ ಪರಸು ಗಣಪತಿ ದೇವರನ್ನ ಕೈಟಿತ್ತಿನ ಪರಸು ಸರಿ ಆ ಗಣಪತಿ ದೇವರು ಬಾಳೆ ರಾಮ ಪರಸು ವಿದ್ಯಾಭ್ಯಾಸನಕ್ಕೆ ಮುಗಿನ ಮಗ ಈ ಪರಸು ನಾನು ನಿನ್ನ ಕೈಟಿ ಪಡ್ಬಂದು ನಿನ್ನ ಕೈಗೆ ಕೊರಿಯರಿ ಸರಿ ಅಲ್ಪದ ಬಣ್ಣ ಪರಸು ಮತ್ತು ಆಶ್ರಮ ಬತ್ತೆ ಈರ್ನ ಪಾತ್ರದಲ ಕಡೆ ಅಪ್ಪನ ತರಣ ಕರ್ತೆ ಸರಿ ಅಡ ದೇವರು ಕೊರ್ನಂತಿನ ಪರಸು ಅಪ್ಪನ ತರ ಕರ್ತ ಎತ್ತಿರ್ತ ಕಳೆ ನಾನು ಮಾಜಿದ್ ಪೋತಜಿ ಅಪಗಡ ಶ್ರೀ ಹತ್ಯೆ ಅಪ್ಪನ ಕೆರ್ನ ಪಾಪ ಇಂದು ರಾಮಗೆ ಏ ಪೊಲ ಅಂಟೊಂದು ಪೆರ ಸಾಧ್ಯ ಉಂಡು ಆಮೇಲೆ ಪೂಜನೆ ವರಮಾತು ಕೇನ್ವೇನು ರಾಮಗೆ ಮಾತೃ ಹತ್ಯೆ ದೋಷ ಶ್ರೀ ಹತ್ಯೆ ದೋಷ ಬರನ್ಲಕ ವರನು ಅನುಗ್ರಹಿಸಲೇ ಬಾಲೆ ದಾಲ ಬೇಜಾರ ಮಲ್ಪಡ ನಿನ್ನ ಉಡಲಡು ಒಂಜಿ ಬೇಜಾರ್ಲ ದೀವನಚ್ಚಿ ನಾಲು ಜೋಕ್ಲು ಏನು ಪಂಡಿನ ಬೇಲೆ ಮತ್ತೆ ಜೇರು ಪಂಪಿನಂಚಿನ ಕಾರಣಕ್ಕೂ ಶಾಪ ಕೊಡ್ತು ತೈತು ಪೋಯರೆ ಅಂಡ ಅವೇ ರೀತಿ ಈಲ ಮಲ್ತು ತುಂದಂಡ ನಿಕ್ಲ ಶಾಪ ಕೊಡ್ತಿ ಸೈತು ಪೋತಿಪ್ಪ ಕಡೆಗೆ ದಾದ ಮಾಡ್ತದ ಗೊತ್ತಾ ದಾದ ಮಾಡ್ತದೆ ನಿನ್ನ ಅಪ್ಪೆಗ್ಲ ಶಾಪ ಕೊಡ್ದು ಅಲ್ಲಿ ಗೆರ್ತು ಬಿಡುತ್ತೆ ಆಡೆಗ ಋಷಿ ವಂಶನೇ ಮುಗಿದುಬೋದು ಅತ್ತ ಕಡೆದಾದ ಭೃಗು ವಂಶದ ಶ್ರೇಷ್ಠ ಮುನಿಯಾಯಿನಂಚಿನ ಈ ಜಮದಗ್ನಿ ಈ ಭೂಲೋಕಡು ಬದುಕದ ದಾದ ಪ್ರಯೋಜನ ಪಂಪಿನ ಒಂಜೆ ಕಾರಣಗೂ ಯಾನ್ಲ ಆತ್ಮಹತ್ಯೆಗೂ ಶರಣಾಡಾಡದು ಅಪಗಂಡ ಕೋಪ ಪಂಪಿನಂಚಿನ ಒಂಜೆ ಅನ್ವರ್ಥ ಸಾಧನ ಅವು ಇಡೀ ವಂಶನೇ ನುರು ವಂಶ ಮಲ್ಪನತ್ತ ಆಂಡ ಅಂಚ ಆವಂತಿನಗ ಮಲ್ತಿನ ಈಯನ್ನ ಮೋಕಿದ ಬಾಲೆ ರಾಮ ಭಾರ್ಗವ ರಾಮ ಸತ್ಯ ಈ ಲೋಕಟು ಈ ಭಾರ್ಗವ ರಾಮ ಎಂದು ಪುದರ ಪನ್ನೆರಡು ಬಾಲೆ ಎನ್ನ ಅಪ್ಪಾಜಿ ಪಂಡಿನಂಚಿನ ಬಾಲೆ ನಮ್ಮ ಕೆಲಸವನ್ನು ಮಲ್ತಿನಂಚಿನ ಬಾಲೆ ನಿಕ್ ಎನ್ನ ಅನುಗ್ರಹ ಶಾಶ್ವತವಾದ ಉಂಡು ಅಪ್ಪೆಯನ್ನು ಕರ್ತನಂಚಿನ ದೋಷ ಸ್ತ್ರೀ ಹತ್ಯೆ ದೋಷ ನಿನ್ನನ್ನು ಕಡೆಯ ಹುಟ್ಟಲ ನಿನ್ನನ್ನು ದೋಷ ನಿವಾರಣೆ ಪಾಡು ನಿನ್ನ ಸಾತೋಂತ ಬರಡು ಬಾಲೆ ಕಾಲ ಹೊಡಿಯಡ ದುಂಬುಂಜಿ ಪೊರ್ತುಡು ತೀರ್ಥಯಾತ್ರೆಗೆ ಪೋವಡೆ ಅಂದೆ ತೀರ್ಥಯಾತ್ರೆಗೆ ಪೋಡಗ ಈ ತೀರ್ಥ ತೀರ್ಥೋಡು ಯಾನು ಪರಸುನು ಓಳು ಮುರ್ಕಯನ ಆ ದಿನಕ್ಕೂ ಈ ನೆತ್ತಿರ್ತ ಕಲೆ ಪರಸು ಪೋಪುಂಡು ಮಾಂತಾ ತೀರ್ಥೋಡ್ಲ ಮೂರ್ಕಣ ಪರಸುದ ನೆತ್ತಿರಿ ಪೋಪುಜಿ ಅಪಗಣ ಪುಣ್ಯ ನದಿ ಉಂಡ ಐಟಿಯನ್ನ ಪಾಪ ಪರಿಹಾರ ಹಾಕೊಂಡು ಪರಿಮಾರ್ಜನೆ ಹಾಕೊಂಡು ಖಂಡಿತಲ್ಲ ಈರ್ನ ಪಾತ್ರ ನಡತನೆ ಅಂಡ ಎನ್ನ ವಿದ್ಯಾಭ್ಯಾಸ ಪೂರ್ತಿ ಮುಗಿತಿಜಿ ನಾಲ್ಲ ಗಣಪತಿ ದೇವರ ಮಸ್ತ್ ವಿದ್ಯಾಭ್ಯಾಸ ಕಲಿಪೆರಂಡು ಐಕ್ ಬರೋದು ಪೀರ ಕೈಲಾಸಗು ಪೋಪೆ ಕಡಪುರದ ಬರ್ಲಿ ಬರ್ಪೆ ಕಜ್ಜಾಗು ಈತ ಒಂದು ಪೊಂಜನಗ್ಲಿ ಇತ್ತನ ಇಲ್ಲ ಒಂದು ಆಶ್ರಮನ ಒಂದು ಕೊಂಚ ಪೊಂಜನಗ್ಲಿ ಇತ್ತನ ಇಂಚ ಅವರು ಹಾಪುಂಡ ಆಟ ದಾತ ಮಲ್ಕೊಂಡು ಮೋನೆ ಅಂಚೆ ಬಾರ್ದು ಇತ್ತ ತಪ್ಪು ಆಂಡತ್ತ ಇತ್ತ ಇತ್ತ ರಾಜ್ಯ ಹುಡುತ್ತೆ ದಾತ ಮಲ್ಕೊಂಡು ಆ ಎಂಚ ಪಾತ್ರ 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 ಉಪಾಯ ಆ ರೇಣುಕಾ ರೇಣುಕಾ ಸೈತ ಸೈತ ಬರ್ತದೆ ಸೈತನಾಳ ಬದುಕುತ್ತದೆ ರೇಣುಕಾ ರೇಣುಕಾ ತರೆಗಡ್ತಾ ಆತಂದು ತರೆಗಡ್ತಾ ಪುಂಜನಗಲಿ ಕೋಪ ಬರಿ ಜೋರುಟೆಂಡು ಅಣ್ಣ ನಮ್ಮ ಚೂರು ತಗ್ಗುತ್ತ ಬಗ್ಗುತ್ತು ತುಲಾ ಆಯ್ನ ಪೂರ ಆಂಡು ನನ್ನ ಬೇಜಾರು ಮಲ್ಪಡ ಜೀವನ ಬಂಡ ಒಂದು ತುಲ ದಾಂಪತ್ಯ ಬಂಡ ಒಂಜೆ ಗಾಡಿತ ರಡ್ಡು ಚಕ್ರ ಇತ್ತು ಲೆಕ್ಕ ಓರ ಮಿತ್ತ ತಿಪ್ಪ ಹಾಕೊಂಡು ಅವ್ನು ಸುಧಾರಿಕೆ ಮಲ್ತನ ಮಾತ್ರ ಸಂಸಾರ ಸಾಗು ನಟ್ಟ ತಾಲ ಬೇಜಾರ ಮಲ್ತನಡ ಆಯ್ನ ಪೂರ ಕರಿನೊಂದು ಕಣಂದು ತೇರಿಲ್ಲ ಬಲ ಸುಖವಾದ ಪುಕ ಸ್ವಾಮಿ ದಾನ ಒಂದು ಪೂರ ವಿಧಿದೀಲ ಇಂಚೆ ನಡಪಡಿಸುತ್ತದೆ ಪತ್ತ ನನ್ನ ಎನ್ನ ಮನಸ್ಸಿಡು ಆ ಪಾಪದ ಆಲೋಚನೆ ಬತ್ತುಕೊಂಡು ಪೂರ ಇಲ್ಲಿ ಪರಿಹಾರ ಪರಿಶುದ್ಧಲ ಈ ಪರಿಶುದ್ಧ ಪಂಡ ನಮಗಿನ್ನು ಸ್ವಾಮಿ ಅಂಡ ಹೊಸ ಜೀವನ ಮಲ್ಪಕದನ ಜೀವನ ಒಂಜಿ ವಿಚಾರ ಸ್ವಾಮಿ ದಾನೆ ಜೀವನ ಮಲ್ಪ ಇಂಚಿನ ಸಾಧ್ಯ ಇಚ್ಚಿ ದಾನೆ ಇರ್ ಬಾಮಲ್ಲ ಕೋಪಿಷ್ಟೇ ಅಂದಂದು ಕೋಪ ಕೋಪಡ್ದು ಎಂಚ ಪೂರ ಅನಾಹುತ ನಡತುಕೊಂಡು ತುಲೆ ಕೋಪ ಐತೆ ಬುಡ್ಡ ಸರಿ ಹಾಕೊಂಡ ಇದು ಕೋಪ ಬಿಡು ಅವಪ್ಪ ಕೋಪ ಬುಡುಕ ಆಯ್ತು ನಾನು ಈ ತಿಕ್ಕಿ ನನ್ನ ಕೋಪ ಇಜ್ಜಿ ನಾನು ಬಲ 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 ಕೋಪ ಇಜ್ಜಿ ಪೂರ ಬಿಡುತ್ತೆ ಅವು ಯಾರು ತುಲ ಪಂಡಿನೇ ಸಾತು ಕೋಪ ಬುಡ್ಪುಜಾರ ಬುಡ್ಪೆ ಬುಡೋಚಿ ಬುಡೋಚಿ ಬಣ್ಣಂದು ಪೋವಂತುಲ್ಲ ಕೋಪ ಬುಡ್ಜಾರನ ಯಾನಿ ಬೇತೇನೆ ಇಂದ ದಾಲ ಬೇಜಾರ ಮಲ್ಪಡ ಇಂದ ಕೋಪದ ಏನಾರು ದೂರ ಪೋಲ ಕೋಪ ಬಿಡ್ತಾರ ಪೂರ ಬಿಡ್ತೆ ದಾಲ ಬೇಜಾರು ಇನ್ನ ಎಂಕ್ ಧೈರ್ಯ ಜಾನಿ ಕೋಪ ಬಿಡ್ತೆ ಪರೀಕ್ಷೆ ಮಲ್ಪಡ ಬಿಡ್ತೆ ಅಪ್ಪ ಪರೀಕ್ಷೆ ದಾದಪ್ಪ ಬಲ್ಲ ಮಲ್ಪ ಬಿಡ್ತಾರ ಕೋಪ ಲೋಕ ಈ ಗಂಟ ಕೋಪ ಆರಂಭಿಸು ಅತ್ತಿ ಆ ಮುಟ್ಟಕ್ಕೆ ಬುಡಿಗೆ ಎಜ್ಜಿ ನಾನು ಈ ದಾದ ಬಣ್ಣ ಮಲ್ಪ ಕೋಪನ ಬಿಡ್ತೆ ಬಲ ಉಂಟು ಇತಲಿ ಭೂಮಿಯಪ್ಪಣ ಕುಂಕುಮದ ಒಟ್ಟುದ ಕಣೆ ರಾರಾಜಿಸ ಒಂದುಂಡು ನಮ್ಮ ಮಹೇಶ್ಪತಿ ಐಶ್ವರ್ಯ ಎತ್ತಲ ಉಂಡು ಮೂಜೀವೂರದ ಚಕ್ರವರ್ತಿಯಾದ ಇನ್ನು ರಂಜನೆ ಉಂಟು ಉಂಡು ಏನೇ ಸರಿ ಯಧುವಂಶಡು ಹುಟ್ಟಿ ಚಂದ್ರ ಅನ್ವಯದ ಕೀರ್ತಿನ ಆಕಾಶದ ಹುಟ್ಟ ರಾಪಾಯಿ ಎಣ್ಣ ಹಿರಿಯಾರು ಕೃತವೀರ್ಯ ಭೂಪತಿ ಅಪ್ಪೆ ರಾಕಾವತಿ ದೇವಿ ನಕಲ ದಾಂಪತ್ಯ ಜೀವನಡು ಏನು ಈ ಪ್ರಪಂಚ ಆಂಡ ಜೋಕಳಿದ್ಯಾಂದನ ಬರ್ತಡು ದತ್ತ ಮಹರ್ಷಿಗಳನ್ನ ಸೇವೆ ಮಂತ್ರಿರ್ದಾರ ಒಂಜಿ ಬಾಳೆ ಪುಟ್ಟಡು ಆಂಡ ದಾದ ಮಟ್ಪಡೆ ಕರ್ಮದೋಷಣ ಗೊತ್ತಿಜ್ಜಿ ಪುಟ್ಟನಂಚಿನ ಬಾಳೆಗೆ ಕೈಯಿಜ್ಜಂದನಂತ ಸ್ಥಿತಿಯಾದ ಪೋಡು ಆ ಬಾಳೆನ ದತ್ತ ಮಹರ್ಷಿನ ಪಾದದಡಕ್ಕೆ ಬರ್ತೋ ದುಂಬೆಚ್ಚಿನ ಬಡದು ಕೇಂಡೂರಿಗೆ ಆ ಪುರ್ತುಡು ಆರ್ನ ಅನುಗ್ರಹರ್ತಾವರು ಸಾವಿರ ಕೈಕಲಿ ಆಯಗಾಂಡಿ ಹಿಡ್ದಾರ ಸಾವಿರ ಕೈಕಲಿತ್ತಿರ್ದಾರ ಸಹಸ್ರ ಬಾಹು ಒಂದು ಪಂಡೇರಿ ಕೃತವೀರ್ಯನ ಮಗವಾಯಿನ ಹಿಡ್ದಾರ ಕರ್ತವೀರ್ಯ ಅಂದ್ರೆ ಎತ್ತೇರಿ ಅಂಚಾದು ಎಣ್ಣ ಬುಧರಿ ಅರ್ಜುನಿ ಐಕ್ಯಬೋಡಾದ ಕರ್ತವೀರ್ಯ ಅರ್ಜುನಿ ಇಂಚ ಬುಧರುಗಳದ್ದು ಗುರುಕುಲಾಯಿನ ದತ್ತ ಮಹರ್ಷಿಟ ಓಡಾಯಿನ ವಿದ್ಯೆನೂ ಪೂರ ಕಲ್ತೊಂಡೆ ಆ ಪೊರ್ತುಡು ಆರೊಂಜಿ ಪಂಡರಿ ಬಾಳ ಕರ್ತವೀರ್ಯ ಅರ್ಜುನ ಈ ಪ್ರಪಂಚಡು ನಿಕ್ಕು ಬಾಳ ಎದುರು ಏರ್ಲ ಇಜ್ಜಿ ಮಗ ಆಂಡ ಆ ಪೊರ್ತುಡುಗಳ ಪ್ರಾಣರನ್ನ ವಿರೋಧನೊಂಜಿ ಕಟ್ಟೋಡಾಡ ಪಂಡದ ಆರು ಪಂತನೆಂಚಿನ ಪಾತ್ರೆರಡು ವೇದವಾಕ್ಯ ಅಂದ್ರೆ ನೆನೆತ್ತೆ ದುಃಖೇದಯವಂತೆ ಮಾಂತೆರಲ ಎಂಕ್ ಕಪ್ಪ ಕಾಣಿಕೆನು ಕೊರಂದುಳ್ಳೇರು ಒಂಜಿ ಬರ್ತಳು ಮುಜುಲೋಕು ನಾಳು ಅಂಚಿನ ದಶಮುಖ್ಯ ಬತ್ತಿ ಏನಟ ಯುದ್ಧವಂತೆ ಯುದ್ಧಡು ಸಾಪಾದ ಮಾಡಿ ಆಯನಚ್ಚಿ ಪುಳ್ಳಚ್ಚಿ ಬ್ರಹ್ಮೆ ಬತ್ತದು ಬುಡಿಪಾವಡೊಂದು ಕೇಂಡರು ಪ್ರಾಣನ ಬಗ್ಗೆ ಪನ್ಪುಡ ಕಾರಣ ಹೊಡ್ತಾರ ಬುಡಿದು ಕೊರಿಗೆ ಮನಸ್ಸು ಸಂತೋಷ ಏನು ಕಾತಂದುಲನೆ.